ಹಾಯ್ ಫ್ರೆಂಡ್ಸ್, ಇನ್ನಿತ ರೆಸಿಪಿ ಗೋಧಿ ಹಿಟ್ಟಿದ ಶೀರ. ರವತ ಶೀರ ನಮ್ಮ ಏಪಲ ಮಲ್ತೊಂದುಪ್ಪುವ ಸಜ್ಜಿಗೆದ ಶೀರ. ಇನಿ ನಮ್ಮ ಗೋಧಿ ಹಿಟ್ಟಿದ ಶೀರ ಎಂಚ ಮಲ್ಪುನ್ ಪಂದು ತೂಕ. ಹೆಚ್ಚ ತಲ ಸಾಮಾನು ಬುಡ್ಚಿ ಖಾಲಿ ಮೂಜಿ ಬಗೆ ಇತ್ತನ್ನ ನಿಕಲ್ನ ಶೀರ ರೆಡಿ ಆಪುಂಡು. ಮುಲಿಯಾನು ಅರ್ಧ ಕಪ್ಪು ಗೋಧಿ ಹಿಟ್ಟಿದ ತೊಂದೆ. ಫಸ್ಟ್ಗೆ ಒಂದೇನು ನಮ್ಮ ರೋಸ್ಟ್ ಮಲ್ಪೊಡು. ಚೂರ್ಲ ಎಣ್ಣೆ ನೆಯ್ಯಿ ಅವಡ್ದಾಲ ಪಾಡ್ರೆಜ್ಜಿ 5 ನಿಮಿಷ ನಮ್ಮ ಗ್ಯಾಸ್ ಮೆಲ್ಲದಿದು ಒಂದೇನು ಇಂಚ ರೋಸ್ಟ್ ಮಲ್ತದೆ ಎತ್ತೊನೋಡು. ಬೆಚ್ಚಾವಡು ಆತೆ ಹೆಚ್ಚ ಕಂಟರ ಬಲ್ಲಿ. ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ಒಂದು ಚಪ್ಪಾರದಿಕ ಸೈಡ್. ಇತ್ತೆ ನಾನು ಪ್ಯಾನ್ ಬೆಚ್ಚ ಮಲ್ತೆ ಮೂಲು ನೆಕ್ ಅರ್ಧ ಕಪ್ಪು ತುಪ್ಪ ಪಾಡೋಡು. ನೆಯ್ಯಿ ಅರ್ಧ ಕಪ್ಪು ಹಿಟ್ಟಿಗೆ ಅರ್ಧ ಕಪ್ಪು ನೆಯ್ಯಿ ಫುಲ್ ಪಾಡೋಡು. ಇತ್ತೆ ನೆಕ್ಕೊಂತೆ ಡ್ರೈ ಫ್ರೂಟ್ಸ್ ಪಾಡ್ಗ. ಇಕ್ಕಡೆ ಓ ಡ್ರೈ ಫ್ರೂಟ್ಸ್ ಉಂಡವು ಪಾಡೋಲಿ, ಪಾಡ್ಜಿಡಲ ತೊಂದರೆ ಇಜ್ಜಿ. ಖಾಲಿ ದ್ರಾಕ್ಷಿ ಇತ್ತನ ದ್ರಾಕ್ಷಿಲ ಪಾಡೋಲಿ, ಒಣ ದ್ರಾಕ್ಷಿ. ಎನ್ನಡ ಮೂಲ ಒಂದು ಚೂರು ಪಿಸ್ತಾ ಇತ್ತನು ಬೊಕ್ಕ ದ್ರಾಕ್ಷಿ ಇತ್ತು ನಾವೇ ನಾನು ಪಾಡ್ದೆ. ಒಂದಿತ್ತೆ ಫ್ರೈ ಆಂಡ್ ದೆಪ್ಪು ನಮ್ಮ ಒಂದೇನು. ಇತ್ತೆ ಒಂದು ನೀಕ್ ನಮ್ಮ ಒಂದು ರೋಸ್ಟ್ ಮಲ್ತೀತನ ಗೋಧಿ ಹಿಟ್ಟನ್ನು ಪಾಡ್ಗ. ಇತ್ತೆ ಒಂದು ಗೋಧಿ ಹಿಟ್ಟನ್ನು ಲಾಯ್ಕಡೆ ನಮ್ಮ ಮಿಕ್ಸ್ ಮಲ್ಪೊಡು. ಕಂಟಿನ್ಯೂ ನಮ್ಮ ಇಂಚ ಕಲಡ ಒಂದು ಇಪ್ಪೊಡು ತುಲೆ ಇಂಚ. ನೆಯ್ಯಿ ಮಾತ್ರ ಒಂದಿಕ್ಕು ಕಮ್ಮಿ ಪಾಡೊಡ್ಚಿ. ಅರ್ಧ ಹಿಟ್ಟು ಅರ್ಧ ಕಪ್ಪುಗು ಅರ್ಧ ಕಪ್ಪು ಗೋಧಿ ಹಿಟ್ಟಿಗೆ ಅರ್ಧ ಕಪ್ಪು ನೆಯ್ಯಿ ಬೋಡೆ ಬೋಡು. ಕಮ್ಮಿ ಆಂಡ ಅವು ಎಡ್ಡೆ ಆಪುಜಿ, ಗಟ್ಟಿ ಗಟ್ಟಿ ಆಪುಂಡು, ನುಂಗಿ ಲೆಕ್ಕ ಆಪುಂಡು. ತುಲೈತೆ ಕಲರ್ ಚೇಂಜ್ ಆವೊಂದು ಬತ್ತುಂಡು. ಒಟ್ಟಿಗೆ ನಮ್ಮ 10 ನಿಮಿಷ ಒಂದೇನು ಇಂಚ ತಿರ್ಗಾವಂದೇ ಇಪ್ಪೊಡು. ಗ್ಯಾಸ್ ಮೀಡಿಯಮ್ ದಿವೋಡು, ಜಾಸ್ತಿ ಸ್ಲೋಲಾತ್ ಜೋರ್ಲಾತ್. ತುಲೈತೆ ಒಂದು ಕಲರ್ ನನ್ನಂತೆ ಡಾರ್ಕ್ ಬ್ರೌನ್ ಆಂಡ್. ಇತ್ತೆ ನಮ್ಮನೆಕ್ ನೀರು ಪಾಡ್ಗ. ಮೂಲಿಯಾನು 1 ಕಪ್ ನೀರು ಪಾಡ್ವೆ ಪಂಡ ಅರ್ಧ ಕಪ್ಪು ಹಿಟ್ಟಿಗೆ ಡಬಲ್ ನೀರು ಪಾಡೋಡು. 1 ಕಪ್ಪು ನೀರು ನೀರು ಪಾಡ್ದೆ ಬೊಕ್ಕ ಇಂಚ ತಿರ್ಗಾಗ ತುಲೆ ನೀರು ಪೂರ ಒಯ್ತುಂಡು ಕೂಡ ಒಂದು ಗಟ್ಟಿ ಆಂಡು. ಇತ್ತೆ ಒಂದು ಸರಿ ಬೇಯ್ದುಂಡು. ನೆಕ್ ನಮ್ಮ ಇತ್ತೆ ಸಕ್ಕರೆ ಪಾಡ್ಗ. ಸಕ್ಕರೆ ಲಂಚನೆ ಅರ್ಧ ಕಪ್ಪು ಗೋಧಿ ಹಿಟ್ಟಿಗೆ ಅರ್ಧ ಕಪ್ಪು ಸಕ್ಕರೆ. ಸಕ್ಕರೆ ಗೋಧಿ ಹಿಟ್ಟು ಬೊಕ್ಕ ನೆಯ್ಯಿ ಒಂದು ಮೂಜಿಲ ಸೇಮ್ ಇಪ್ಪೊಡು, ಸಮ ಪ್ರಮಾಣವಾದ ಪಾಡೋಡು. ನಮ್ಮ ಖಾಲಿ ನೀರು ಮಾತ್ರ ಡಬಲ್ ಪಾಡೋಡು. ಇತ್ತೆ ಸಕ್ಕರೆ ಪಾಡ್ದು ಒಂಜಿ 2-3 ನಿಮಿಷ ನಮ್ಮ ತಿರ್ಗಾಗ ಒಂತೆ ನೀರು ಬುಡ್ಪುಂಡು ಸಕ್ಕರೆ. ಇತ್ತೆ ತುಲೆ ಕಲರ್ ಬೊಕ್ಕಲ ಡಾರ್ಕ್ ಆಂಡ್. ಏತ್ ಡಾರ್ಕ್ ಆಪುಡು ಅವು ಮಸ್ತ್ ಪೊರ್ಲು ತೋಜುಂಡು ಬೊಕ್ಕ ಟೇಸ್ಟಿಲ ಆಪುಂಡು. ಮುಲಿತೆ ಒಂಚೂರು ಏಲಕ್ಕಿದ ಪೊಡಿ ಪಾಡಿಯೆ ಬೊಕ್ಕ ಒಂದು ಫ್ರೈ ಮಲ್ತಿತ್ತನ ಡ್ರೈ ಫ್ರೂಟ್ಸ್ನೆಲ್ಲ ಪಾಡಿಯೆ. ಇತ್ತೆ ಇತ್ತೆ ಆಂಡ್ ರೆಡಿ ಆಂಡ್. ಗ್ಯಾಸ್ ಬಂದ್ ಮಲ್ಪುಗ ಜಸ್ಟ್ ಒಂದೇನೊಂಜಿ ಮಿಕ್ಸ್ ಮಲ್ದೆ ತುನ್ಗ. ತೂಲೆ ಫ್ರೆಂಡ್ಸ್, ಗೋಧಿದ ಶೀರ ತಯಾರಾಂಡ್. ಮಲ್ತು ತೂಲೆ ಮಸ್ತ್ ರುಚಿ ಆಪುಂಡು. ಸುಲಾಬಲ ಮಲ್ಪರೆ ಹೆಚ್ಚದಲ ಬಂಗಜ್ಜಿ. ನಿಕ್ಲೆಗೊಂದು ರೆಸಿಪಿ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you.